ಕುಡ್ಲದಕುಲು ಈಸ್ ಅ ಇಮೋಷನ್. ನಮಸ್ಕಾರ, ನಾನು ಜಿತೇಂದ್ರ ಕುಂದೇಶ್ವರ, ಕುಡ್ಲದ ಜರ್ನಲಿಸ್ಟ್ ಬುಕ್ಕ ಆರ್ಟಿಸ್ಟ್. ಎನ್ನ ಮೋಕ್ಯದ ಬುಡಿದಿ ಸಂಧ್ಯಾ ಕುಂದೇಶ್ವರ. ಮೇಲೂ ನಮ್ಮ ಊರು ಕರಾವಳಿ ಪಂಡ ತುಳುನಾಡು ಪಂಡ ಯಕ್ಷಗಾನ ನಾಟಕ ಒಂಜಿ ಸಂಸ್ಕೃತಿ ಫಲಭರಿತ ನಾಡು. ಅಂಚ ಎಂಕ್ಲು ಅವ್ರು ಬಿಡಿದ್ನಾಗ ಖಂಡಿತ ಆಯ್ತ ಒಂಜಿ ಅಂಶ ಎಂಕ್ಲಡ ಮಾತಾಡಲ್ಲ ಇಪ್ಪುಂಡು. ಎನ್ನ ಅಮ್ಮೇರು ಯಕ್ಷಗಾನದ ಭಾರಿ ಮಲ್ಲ ಒಂಜಿ ಅರ್ಥಧಾರಿ ಬೊಕ್ಕ ಕಲಾವಿದೆ ಬೊಕ್ಕ ಶೃಂಗೇರಿ ಮೇಳ ಸಂಚಾಲಕ ಕೂಡ ಆದಿತ್ತೆ ತಿನ್ನಿಕ್ನಾಗ ಯಾನು ಆಕಲಿನಂತೂ ಕೂಡ ಹೋದು ಒಂಚೂರು ತಿರಿಯೊಂದಿತ್ತೆ. ಅಮ್ಮೇರು ಒಂಜಿ ಒಂಜಿ ಪ್ರಾಯ ಬಂದಾಗ ಒಂದು 45 ವರ್ಷ ಅನ್ನಗ ಅರೆಗ್ಲ ಒಂದು ಯಕ್ಷಗಾನ ಭಾಗವತಿಗೆ ಮಲ್ಪಡೋದು ಕೂಡ ಮನಸ್ಸು ಅನ್ನಗ ಆರ್ನೊಟ್ಟಿಗೂ ಏನಲ್ಲೇ ತಗೊಂಡು ಎಲ್ಲಿಯಪ್ಪನಾಗ ಯಾನ ಅಪ್ಪಗ ಯಾನಕ್ಕೆ ಕಾಡಿಡು ಬೈಲಿಡು ಕಂಡು ಪೂರ ಹೋದು ರಾತ್ರಿ ಇಡು ಪೂರ ಹೋದು ಒಂಜಿ 6 ತಿಂಗಳ 1 ವರ್ಷ ಕಲ್ತಿದ್ದ ಅವೇಂಕೆ ಯಕ್ಷಗಾನದ ಬಂಡವಾಳ ಅನ್ನ ಅದ್ರ ಬಗ್ಗೆ ಏನು ಒಳ್ಳೆ ಬಗ್ಗೆ ಏನು ಅಂಚನೆ ಏನು ಕಾಲೇಜಿದ ಕಲ್ಚರಲ್ ಆ್ಯಕ್ಟಿವಿಟೀಸ್ ಮಾಡ್ತಾ ಅದ್ರ ಬೊಕ್ಕ ಏನು ಬೇಲೆ ಸೇರಿನ ಪೂರ ಮದತ್ಕೊಂಡು ಅದ್ರ ಬೊಕ್ಕ ಮದ್ಮ್ಯಾಂಡ್ ಜೋಕ್ಲಾಂಡ್ ಕೂಡ ಎಂಕ್ಲಿನ ಬೇಲೆದ ಒಂಚೂರು ಡೌನ್ಫಾಲ್ ಸುರಾನಾಗ ಪಂಡ ಒಂಜೆ ಏಕತಾನತೆ ಕೂಡ ಸುರಾನಾಗ ರಿಸೆಷನ್ ಕೂಡ ಸುರಾನಾಗ ಅದು ಕೊಟ್ಟು ಏನ ಮಗಲ್ ಪುಟ್ಟಿಯರು ಅವಾಗ ಏನು ಕೂಡ ಕಲ್ಚರ್ ದರ್ಜಿ ಎಂಕ್ಲಿನ ಮನಸ್ಸು ಪೂರ ಬರ ಸುರಾಂಡ್ ಎಂಕ್ಲು ದಾದ ಮಾಡ್ದು ಎಂಕ್ಲು ಲೈಫ್ ಕೊಂಚಾಲ ಖುಷಿ ನೆಮ್ಮದಿ ಕೊಡೋದಂಡ ಖಂಡಿತ ಕಲ್ಚರ್ ಎಂಕ್ಲು ಬೈ ಬ್ಲಡ್ ಇತ್ತು ನಡೆದವರ ಅಂಚೆ ಎಲ್ಲಿ ಪುನಃ ತಿಂಚಿನೇ ಅಲ್ಲಿಗೆ ಐಟೆ ಕದ್ರಿ ದೇವಸ್ಥಾನದ ಐಟ ಯಕ್ಷಗಾನಲ್ಲೇ ತಗೋನು ನಾಟಕಲ್ಲೇ ತಗೋನು ಅಡ್ಬಕ್ಕ ಎನ್ನ ಮಗೆಲ್ಲ ಅಂಚಿನ ಒಟ್ಟು 2 ಜನದ ಎಲ್ಲೆಲ್ಲ ಜೋಕ್ಲು 2 ತೊಡೆಟ್ಟು ಕುಲ್ಲಾದ ಅವಳು ಚೆಂಡೆ ಕೊಟ್ಟಿನಾಗ ಆತರ ಯಕ್ಷಗಾನನಾಗ ಅವೇ ತಾಳನೇ ಅನ್ನು ಪಾಡೊಂದು ಕುಲ್ಲೊಂದಿರ್ತಾರೆ ಜೋಕ್ಲು ಫಸ್ಟ್ಗೆ ಮಾಡಕ್ಕೆ ಎಲ್ಲೆಲ್ಲ ಇರ್ತಾರೆ ಬೊಕ್ಕ ಹಾಕ್ಲಿಕ್ಕೆ ಒಂದು ಚರ್ಮುರಿ ದಾಸ ಇರ್ತಾನೆ ಅಂಚೆ ಬರೋದಿರ್ತಾರೆ ಬೊಕ್ಕ ಕಡೆಗೆ ಇಂಚಿನ ಆಡ್ಬಂಡ ಯಕ್ಷಗಾನ ಇರ್ತಾನೆ ಚೆಂಡೆ ಪೋಯಿ ಪಂಟು ಮಾಡ್ತಾರೆ ಜೋಕ್ಲು ಅಂಚ ಆ ಜೋಕ್ಲೆಗ್ ಎಂಕ್ಲೆಗ್ಲ ಮನಸ್ಸಿನ ಬಗ್ಗೆ ಜೋಕ್ಲ ಆಯ್ತು ಇನ್ವಾಲ್ವ್ ಆವಡು ಪಣ ಎಂಕ್ಲ ಆ ಕಲ್ಚರ್ಡ್ ಬುಲೆ ಎಂಕು ಬೊಡ್ಚಿ ಎಂಕು ಬಂಗ ಅಂಡ್ ಆ ಥರ ಎಂಕ್ಲೆಗ್ ನಾನು ಜೋಕ್ಲೆಗ್ ಬೊಡ್ಚಿ ಮಾಡ್ಕೊಂಡು ಕಲ್ಚರ್ ಪಣ ಎಂಕ್ಲೆಗ್ ಬೋಡು ಎಂಕ್ಲ ನೆಕ್ಸ್ಟ್ ಇಳಿಗೆಗ್ಲ ಬೋಡು ಅಂಚ ಜೋಕ್ಲಿಗೆ ಅವೇನು ಇನ್ವಾಲ್ವ್ ಮಾಡ್ತೆ ಓಕೆ ಎಂಕ್ಲ ಭಾರಿ ಖುಷಿ ಒಟ್ಟಿಗೆ ಒರಿಯಾಗಿ ಹೋಗ್ಬಿಟ್ಟು ಜೋಕ್ಲೆ ಇಟ್ಟುಕೊಂಡ ಭಾರಿ ಖುಷಿ ಆಯ್ತಾ ಅಂಚೆ ಜೋಕ್ಲೆ ಇಟ್ಟುಕ್ಲು ಪೋಯ ಅಂಚ ಜೋಕ್ಲೆಗ್ ಕ್ರಮೇಣ ಆಯ್ತಾ ಒಂಜಿ ಆಸಕ್ತಿ ಬರೋಸ್ರ ಅನ್ಬೇಕು ಏನು ಪತ್ರಕರ್ತ ಸಂಗಡ ಯಕ್ಷಗಾನ ಮಾಡ್ಕೊಂಡಾಗ ಆಯ್ತು ದೇವಿ ಪಾತ್ರ ಪಾಠ ಮಾಡ್ತಾ ಧರಿಸಿಕೊಂಡಿದ್ದೇನೆ. ದೇವ ದುಂದಿವಿಗಳು ಮೊಳಗುತ್ತಿವೆ. ಇದೇ ಪ್ರಸ್ತೋನ ಶುಭ ಮುಹೂರ್ತ ದೃಢಮಹಿಷನ ವಧೆಗಾಗಿ ಸಿಂಹವಾಹಿನಿಯಾಗುತ್ತೇನೆ. ಮೂಲ ಬರೋದಿತ್ತು ಮೂಲ ಬತ್ತಿನಾಲು ಏನು ಮೂಲ ಪ್ರಾಕ್ಟೀಸ್ ಕೊರ್ನಾಗ ಒಂತೆ ಕೊಡ್ತುಡು ಒಂತೆ ಅಂಚಿ ಪ್ರಾಕ್ಟೀಸ್ ಮುಗಿ ಗುಡ್ಲೆ ಹತ್ರ ತುಂಬ ಮೂಲು ಎನ್ನ ಡೈಲಾಗ್ ಪೂರ ಬಂದಾತು ಏನು ಅವ್ರು ಪ್ರಾಕ್ಟೀಸ್ ಇಲ್ಲ ಮಲ್ತಿಕ್ಕೋತ ಅವೇನು ಚಾಚು ಚಪ್ಪದೆ ಎಂಚ ಉಂಡ ಅಂಚೆ ಅಪ್ಪಣೊಂದಿತ್ತು ಪಿಂಟು ಅಂಚೆ ಅಲ್ಲ ಗ್ರಾಸ್ಪಿಂಗ್ ಪವರ್ ಭಾರಿ ಲಾಗಿತ್ತು ಅಲ್ಲೇ ಕಲ್ಬೋರ್ಡ್ ಒಂದಿಚ್ಚಿ ಅವು ಕೇಂಡ ತುಂಡ ಕೂಡ್ಲೆ ಬರೋದಿತ್ತು ಅಂಚೆ ಅವ್ರ ಗುರುಗಳು ನಮ್ಮ ರಾಮಚಂದ್ರ ಪಟೇಲ್ ಅರೆಗ್ಲ ಭಾರಿ ಖುಷಿ ಅಂಡ ಎಂಕ್ಲ ಟೀಮಿಗೆ ಅಲ್ಲಿಗೆ ಒಂದು ವೇಷ ಗುರಿಯರು ಒಂದು ತಾರಕಾಸುರಡು ಒಂದು ತಾರಕವಾದ ಮಲ್ಪನ ವೇಷ ಅವು ಷಣ್ಮುಖನ ಕೊರಿಯರು ಷಣ್ಮುಖ ಕೂಡಲೇ ಒಂಜಿ ವಾರದಲ್ಲೇ ಆವಡು ಪೂರ ಆತ ಬರ್ತಾರೆ ಅಲ್ಲಿಗೊಂದು ಏರು ಪದ್ಯ ಕಲ್ಪಾಯಿರು ఒక ఆయన ఇల్లాడు రాత్రి పక్కల ఏరు పద్యాన్ని యాన్లాగా కలపాదు
ఒక అరలో ಒಂಜಿ ಎರಡು ಮೂಜಿ ಆಯ್ತಾ ಪದ್ಯ ಒಂದು ಪಂಡು ಕೊರಿಯರು ఒక ಆತ್ ಕೊಡ್ತಾನಾಗ ಅಲ್ಲಿ ಸ್ಟೇಜ್ ನೆಟ್ಟೆ ಪರ್ಫಾರ್ಮೆನ್ಸ್ ಕೊರಿಯರು ఒక ಎಂಕುಲು ಅವೇ ಯಕ್ಷಗಾನ ಅಳೆಗೆ ಲೆತ್ತಂಬೂಕುನು ಅಳೆಗೆ ಮೇಳಗು ಬೊಕ್ಕ ಯಾನ್ಲ ವೇಷ ಮಾಡೋದಿತ್ತೈತೆ ಎನ್ನ ಬುಡೇದಿಗ್ಲ ಕಲ್ಪಾಯ ಎಡ್ಬಕ್ಕ ಎನ್ನ ಬೊಕ್ಕ ಎನ್ನ ಮಗೆ ವಿಶ್ವತೇಜೆ ಆಯಲ ಯಕ್ಷಗಾನ ಎಡ್ಡೆ ಬಡ ಶಿಸ್ತುದ ಒಂಜಿ ಕಲಾವಿದೆ ಅಂಚ ಯಕ್ಷಗಾನ ಎಂಕ್ಲೇನ ಟೀಮ್ ಮಲ್ತೋಯ್ತು ಕಡೆಗೆ ಯಾನ ಯಕ್ಷ ಮಾಧ್ಯಮ ಬಂದು ಎಂಕ್ಲೇನ ಒಂಜಿ ಕುಂದೇಶ್ವರ ಪ್ರತಿಷ್ಠಾನದ ಎಂಕ್ಲೇನ ಫ್ಯಾಮಿಲಿ ಟೀಮ್ ಬೊಕ್ಕ ಒಂಜಿ ಆಹ್ವಾನಿತ 2-3 ಜನ ಟೀಮ್ ಉಡ್ಲ ಎಂಕ್ಲೆ ಯಕ್ಷಗಾನ ಪರ್ಫಾರ್ಮೆನ್ಸ್ ಬರಸುವಂತ ಬೆಂಗಳೂರು ಯಕ್ಷಕೂಟದ ಗೊತ್ತಿದ್ದ G20ದ ಮೂಲ ಒಂಜಿ ಪೂರ್ವಭಾವಿ ಪೂರ ಸಭೆ ಹಾಕೊಂಡು ಮಾತಾ ವಿದೇಶದ ಡೆಲಿಗೇಟ್ಸ್ ಪೂರ ಬರ್ತಾರೆ ಅಕ್ಲೇನ ದೊಡ್ಡ ಯಕ್ಷಗಾನ ಪರ್ಫಾರ್ಮೆನ್ಸ್ ಕೊಡಿದ್ರು ಅಂಚ ಎನ್ನೊಟ್ಟಿಗೂ ಮಗಲ ಫಸ್ಟ್ಗೆ ವೇಷ ಪಾಡ್ದನ ಯಾನ ಪುಣ್ಯಕೋಟಿ ಅಲ್ಲೇನ ಕರುವಾತ ಕಿಂಜಿಪ್ಪನಾಗ ಬಾರಿ ಎಲ್ಲೆಪ್ಪನಾಗ ಅಪ್ಪಗ ಎಂಕ್ಲೇನ ಕಾಂಬಿನೇಷನ್ ಬಾರಿ ಲೈಕ್ ಯಕ್ಷಗಾನ ಬಾರಿ ಎಡ್ಡೆ ಆಯ್ತು ಬಂದಿದ್ದೇವೆ ಎನ್ನ ಬುಡದಿ ಪೂರ ಬುಡಿ ಬುಳ್ದಿತ್ತು ಅವತ್ತು ಕೊನಸು ಮಾಡ್ತಾನೆ ಅಂಚಿನ ಒಂದು ಫೀಲಿಂಗ್ ಒಂದು ಯಕ್ಷಗಾನ ಎಲ್ಲ ಮಲ್ದಿತ್ತ ಅಡ್ಬಕ್ಕ ಅಂಚ ಸುಮಾರು ಎಂಕ್ಲೇನ ಒಂದು ಕಲ್ಚರಲ್ ಸಾಂಸ್ಕೃತಿಕ ಒಂದು ಬೆಳವಣಿಗೆ ಅಂದ್ರೆ ಏನ ಎಲ್ಲೆಡ್ತಿಲ್ಲ ಈ ಒಂದೆಂತ ಒಂದಿತ್ತೆ ನಮ್ಮ ಡ್ರಾಮಾ ಜೂನಿಯರ್ ಐಟ್ ಎಂಕ್ಲೆ ವಿಶ್ವವಾಣಿದ ಒಂಜಿ ಅಡ್ವರ್ಟೈಸ್ಲ ಇತ್ತು ಸೊ ಎಂಕ್ಲೇನ ಮಂಡ ಸ್ಪಾನ್ಸರ್ ಸೊ ಎಂಕ್ಲೇನ ಮನ್ಪನ ಒಂಜಿ ಆಸೆ ಮುಂದೆ ಇತ್ತು ಬೊಕ್ಕ ಅವೇನು ತೂನಾಗ ಎನ್ನ ಮಗಳೆಲ್ಲ ನೆಕ್ ಬೋರ್ಡು ಎಂಕ್ಲೆಂಗಂತ ಲೈಫ್ ಅವಕಾಶ ಇತ್ತಜಿ ಯಕ್ಷಗಾನ ಒಂದು ಕ್ಲಾಸ್ ಒಂದು ಕಾಲೇಜಿಗೆ ಪೂರ ಮಲ್ತ ಹೈಸ್ಕೂಲ್ಡು ನಾಟಕ ತುಳು ನಾಟಕ ಮಲ್ತ ಅಂಡ ಎಂಕ್ಲೆಗೆ ಒಂಜಿ ಸ್ಟೇಟ್ ಲೆವೆಲ್ ಎಂಕ್ಲೆ ಒಂಜಿ ಎಕ್ಸ್ಪೋಜರ್ ಅಥವಾ ಈಗ ಒಂಜಿ ಪ್ರತಿಭೆಗೆ ಒಂಜಿ ವೇದಿಕೆ ತಿಕ್ಕಿದ್ದಿತ್ತು ಅಪ್ಪ ಎನ್ನ ಮನಸ್ಸು ನಿಂಚೆ ಬರ್ತೀನಿ ಅವ ಇಂಚುನೇ ಅವಡು ಅಂಜ ಮಂಡ್ಯದಲ್ಲ ಇತ್ತಂದ್ರೆ ಒಂಜಿ ನೆಕ್ಸ್ಟ್ ಸೀಸನ್ಗೆ ಅಲ್ಲಿ ಎಲ್ಲೇ ಇತ್ತಲು ಬಜಿ ಬಾರಿ ಎಲ್ಲೇ ಇತ್ತಲು 4 ವರ್ಷ 5 ವರ್ಷ ಜುಲೈ ಮೋಸ್ಟ್ಲಿ ಅಪ್ಪಗ ಏನು ಕಡಬುಡಿಯ ಆಂಡ ಅವ್ರು ಪಟ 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 ಮಾತಿರಲು ಅವಳು ಮತ್ತು 500 ಜನ ಸೇರಿರ್ತೀರ ಫಸ್ಟ್ ಸೀಸನ್ದ ಒಂಜಿ ಜನಪ್ರಿಯತೆ ಇತ್ತು ನಾತ್ ಗ್ರಾಮ ಜೂನಿಯರ್ಗೆ ಓಕೆ ಬೈಜಿ ಮತ್ತೆ ನೆಕ್ಸ್ಟ್ ಕರೋನಾಗೆ ಟ್ರೈ ಮಾಡ್ತಾ ಕರೋನಾ ಟೈಮ್ ಯಾನೇ ಒಂದು ಸ್ಕಿಟ್ ಮಾಡ್ತದೆ ಅಲ್ಲಿಗೆ ಯಾನೇ ವೀಡಿಯೋ ಮತ್ತು ಕಡಬುಡಿಯ ಬಟ್ ಕಾರಣಾಂತರಡು ಅವು ಸೀಸನ್ ಬೈಜಿ ಕರೋನಾ ಇತ್ತು ನಡೆದಾರ ಆಡ್ಬೇಕು ಒಂದು ಫೈನಲ್ ಒಂದು ಮೂಲ 2ನೇ ಕ್ಲಾಸ್ ಬೈದಲು ಒಂದು ಫೈನಲ್ ಬಂದು ಎಂಕ್ಲು ಟ್ರೈ ಮಾಡ್ತದೆ ಓಯ್ ಆಂಡ ಆ ಓಪನಲ್ ಟೈಮ್ಲ ಬಾರಿ ಗಮ್ಮತ್ತಿತ್ತು ದಲ್ಪಂಟ ಎಂಕ್ ಜ್ವರ ಸುರುತ ಮೂಲು ಕುಡ್ಲದ ಆಡಿಷನ್ ಅಲ್ಲಿ ಅಮ್ಮ ಬಂಡೋಲಿ ಸ್ಕೂಲ್ಗೆ ಬೋರ್ಡು ಪಂಡ ಎಂಕ್ ಟ್ರೈ ಮಾಡ್ತಾರೆ ಡ್ರಾಮಾ ಜೂನಿಯರ್ ನನ್ನದಲ್ಲ ಬರ್ಬಂದು ಚಾನ್ಸಸ್ ಇಪ್ಪ ಕಡೆ ಸ್ಕೂಲ್ ಒಂದು ಕ್ಲಾಸ್ ಬಂಕ್ ಮಾಡ್ಕೊಂಡು ನೋಡ್ತೀನಿ ನಿಂಬಲ್ ಲಾಸ್ಟ್ ಫೋನಾಗ ಏನು ಜೊತೆ ಜ್ವರಟ್ಟು ಅಪ್ಪ ಎಂಟು ಬೋರ್ಡೆ ಅಪ್ಪ ಒಂದು ಎಂಚಿನಾಂಡ ಮತ್ತು ಅಂತಕೊಳ್ಳೆ ಅಂತ ಕಂಡೋಲಿ ಎಂಕ್ ಮನಸ್ಸು ಕರಗಿನಪ್ಪಾಗ ಎನ್ನೆಲ್ಲ ಆಸೆ ಇತ್ತು ಎಂಕ್ಲ ಜ್ವರಟ್ಟು ಲಕ್ಕರ ಅಂದಿದ್ದು ಯಾಂಡ ಮಂಡೆ ನಿಕ್ಕು ಅಡೆ ಪೋಪ್ಲಕ್ಕೆ ಏನು ಮಲ್ಪ ಮಗ ಫ್ರಂಟ್ ಕಡಬುದಿಯ ಮತ್ತು ಕೂಡಲೇ ಪ್ರಿನ್ಸಿಪಾಲ್ಗೆ ಮೆಸೇಜ್ ಮಾಡ್ತಾರೆ ಟೆಕ್ಸ್ಟ್ ಅಲ್ಲಿಗೆ ಮುಡೋಡು ಎಂಕ್ ಲೆತ್ತೋಗ್ಬೇಕು ಅಂತ ಅಲ್ಲಿ 1 ಗಂಟೆ ಇಡ್ಬೇಕು 1 ಗಂಟೆ ಇಡ್ಬೇಕು 10 ಗಂಟೆ ಪತ್ರಿಕೆ ಮೆಸೇಜ್ ಬರ್ತದೆ ಓಕೆ 11 ಗಂಟೆಗೆ ಮೆಸೇಜ್ ಬರ್ತದೆ ಓಕೆ ಯಾನ್ ಮಕ್ಕಳು ಹಾಕಿದ್ದು ಕಾರ್ ಬರ್ತಂದು ಅಲ್ಲಿನ ಮಗಳಿನ ಸ್ಕೂಲ್ ಪಿಕಪ್ ಮಾಡ್ತೀವಿ ಸೀದಾ ಆಡಿಷನ್ಗೆ ನೋಡ್ಬೋದು ಆಡಿಷನ್ ಅಲ್ಲಿ ಓಕೆ ಬುಕ್ ಓಕೆ ಅಂತ ಬರ್ತದೆ ಬುಕ್ ಬೆಂಗಳೂರು ಆಡಿಷನ್ಲ ಅಲ್ಲಿ ಹೊರ ದೇವನ್ನ ಕೂಳ್ತಿತ್ತಲು ಆ ಪೂಜೆ ಮಾಡಿದ್ರು ಅಪ್ಪನೇ ನಾ ಮಲ್ಲೆತ್ತು ಮಗ ಈತ ಅಂಕಲು ಟ್ರೈ ಮಾಡ್ದ ಆಂಡ ತೊಂದರೆ ಜಿನಮಟ್ಟ ಬತ್ತಾತ ಅಂದ್ರೆ ಅಂಕಲು ವಾಪಸ್ ಬತ್ತ ಡ್ರಾಮಾ ಮೂಲು ಟಿವಿ ಪೂರ ಡ್ರಾಮಾ ಜೂನಿಯರ್ದ ಪ್ರೊಮೋ ಪೂರ ಬರೋಸುರ ಅಂಡೆ మన ముగ్గిండు మగ నన్నైతే నల్లదాల నన్న సరిగమ్మ ట్రై మల్పలా పూర పండ్లా అవుతుంది అంటే ಕೈವಲ್ಯ ಫಲದಾತ ಕೇಶವನು ನೀನೇ ಕೈವಲ್ಯ ಫಲದಾತ ಕೇಶವನು ನೀನೇ ಆವ ದೈವನಿಗೆ ಈ ವೈಭವವ ಕಾಣೆ ಆವ ದೈವನಿಗೆ ಈ ವೈಭವವ ಕಾಣೆ ರಾವಣಾಂತಕ ಸ್ವಾಮಿ ಶ್ರೀ ಪುರಂದರ ವಿಠಲ ರಾವಣಾಂತಕ ಸ್ವಾಮಿ ಶ್ರೀ ಪುರಂದರ ವಿಠಲ ವಿಠಲ ವಿಠಲ
ಸಂಗೀತಲ ಕಲ್ಪೋದಂದ್ರೆ ಕರ್ನಾಟಕ ಕೃಷ್ಣರಾಜ ನಂದಳಿಗೆ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ ಹೇರ್ ಗುರು ಕೃಷ್ಣರಾಜ ನಂದಳಿಕೆ ಧಾರಣ ಶಾಸ್ತ್ರೀಯ ಸಂಗೀತ ಕಲ್ತೊಂದಿಲ್ಲದ ಆಂಡ ಬಟ್ ಅಲ್ಲಿ ಇದ ಮುಟ್ಟ ಕಾಂಪಿಟೇಷನ್ ಶೋ ಪೂರ ಕೊಡ್ತು ನೆತ್ತ ಒಂದಿನ ಆಡಿಯೋ ಕೇಂದ್ರ ವಿಡಿಯೋ ತೋದು ಯೂಟ್ಯೂಬ್ ತೋದು ಸಿಂಗಿಂಗ್ ಫಿಲ್ಮ್ ಫಿಲ್ಮ್ ಸಾಂಗ್ ದೈತೆ ಸೊ ಅಂಚ ಅಲ್ಲಿ ಎರಡು ತುಂಬೆ ಐಟೆ ಕಲ್ತಂದ್ರು ಬಟ್ ಇತ್ತ ಶಾಸ್ತ್ರೀಯ ಸಂಗೀತ ಎಲ್ಲ ಕ್ರಮವಟ್ಟು ಕಲ್ತದ್ದು ಮಾತೆಲ್ಲ ಪಂಡ ಯಕ್ಷಗಾನ ಒಂಜಿ ಕ್ರಮವಟ್ಟು ಕಲ್ತದ್ದು ಡ್ರಾಮಲ್ಲ ಇತ್ತೆ ಒಂಜಿ ಕ್ರಮವಟ್ಟು ಮಲ್ಪನ ಅಂಚಿತ್ತು ಒಂಜಿ ಎಡ್ಡೆಗೆ ಬೈತವರು ಅಂಚೆ ಒಂಜಿ ರೈಟ್ ಟೈಮ್ ಎಂಕಲು ನೆಕ್ ಸೇರ್ತಲು ಅಂತ ತೋರ್ತದೆ ಅಡೆ ಸಮಾಧಾನ ಮಲ್ತೊಂದು ಅಂತ ಅದು ಬರ್ತಾನೆ ಒಂದು ಜನ ಕಾಲ್ ಬರ್ತಂಡೆ ರಿಷಿಕಾ ಕುಂದೇಶ್ವರ್ ಅವರ ಫಾದರ್ ಅಲ್ವಾ ಹೌದು ನಾಡ್ದು ಬನ್ನಿ ಮೆಗಾ ಆಡಿಷನ್ ಇದೆ ಸೀದಾ ಎನ್ನ ಬಿಟ್ಟಿದ್ದು ಅಪ್ಪ ಕೊಂಚ ಪಾರ್ಟ್ ಟೈಮ್ ಬೇಲೆ ಹೋದಿತ್ತು ಸೊ ಅಲ್ಲೇನು ಕಡಬಿಟ್ರೆ ಆಯ್ತು ಮಗ ಎನ್ನ ಬೇಲೆಗೆ ಎಂಕ್ಲು ವಿಶ್ವಾಣಿ ವಿಶ್ವೇಶ್ವರ ಭಟ್ರು ಒಂಚೂರು ಅವಕಾಶ ಬರ್ತಾರೆ ಎಂಜಿನ ಒಂಚೂರು ಬಿದಾಡು ಮಲ್ತದ್ದು ಬೇಲೆ ಮಲ್ತದ್ದು ಬಟ್ ಆ ಟೈಮಿಗೆ ಎಂಕ್ಲು ಆಗ್ಲು ಪೂರ್ಣ ಬೇಲೆ ಮಲ್ತಂಡ ಸೊ ಏನು ಬೆಂಗಳೂರು ಬತ್ತೆ ಒಂಜಿ ಒಂದು 15 ದಿನ ಇರ್ತದ್ದು ನನ್ನ ಮಗಳಿಗೆ ಮೆಗಾ ಆಡಿಷನ್ಗೆ ಎರಡು ಪಕ್ಕ ಆಡಿಷನ್ದ ಪೂರ ಸೆಟ್ ಮಲ್ತದ್ದು ಎರಡು ಪಕ್ಕ ಬುಡದಿ 2 ತಿಂಗಳು ಮತ್ತೊಂದು ಬೆಂಗಳೂರು ಯಾನ ಶೂಟಿಂಗ್ ಬರ ಹೋದು ಬರೋದಿಕ್ಕೆ ಅಂಚ ಟಿಪ್ಸ್ ಬರೋದು ಅಂಚ ನನ್ನ ಮಗಳಿಗೆ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಬರ್ತಾನೆ ಭಾರಿ ಖುಷಿ ಆಪಂದಾದ ಬಂಡ ಒಂಜಿ ಪಂಡೇರಿ ಎನ್ನ ಇಡೀ ಸೀಸನ್ದ ಡ್ರಾಮಾ ಜೂನಿಯರ್ 5 ಸೀಸನ್ದ ಫೇವರೇಟ್ ರಿಷಿಕಾ ಕುಂದೇಶ್ವರ ಹತ್ರ ರಿಷಿಕಾ ಬಂದು ರವಿಚಂದ್ರನ್ ಯಾಪಲ್ಲ ಬಂಡ್ಬೇರೆ ಆಡ್ಬೇಕ ಮುರಾಣಿ ಪೇರೆಂಟ್ಸ್ ರೌಂಡ್ ಸುಡು ಎಂಕ್ಲ ಒಂಜಿ ಸ್ಕಿಟ್ ಇತ್ತು ಡ್ರಾಮಾ ಅಲ್ಪರ ಅಪ್ಪನ ರೋಡು ಆ್ಯಕ್ಚುಲಿ ಅನ್ನ ಜೋಕ್ಲು ಬಂಡ ಎಂಕ್ ಭಾರಿ ಖುಷಿ ಟೆನ್ಷನ್ ಟೈಮ್ ಜೋಕ್ಲು ನಟ್ಟಿಗೆ ಇತ್ತಂಡ ಮಗಲ ಒಂದು ರಾತ್ರಿ ಜಪ್ಪು ನಡ್ದು ಮುಂಜೆ 1 ಗಂಟೆ ಪಾತೆಂಡ ಎನ್ನ ಟೆನ್ಷನ್ ಪೂರ ಬರ್ನ ಹಾಕೊಂಡು ಅಗ್ಲೆಗ್ಲ ಭಾರಿ ಖುಷಿ ಆ ಟೈಮ್ ಒಂದು ಪ್ರೀಶಿಯಸ್ ಪಣ ಎಂಕ್ಲೆ ಜೋಕ್ಲು ನೆಮ್ಮದಿ ಕೊರ್ಪುನ ಖುಷಿ ಕೊರ್ಪುನ ಕಲ್ಪರೊಟ್ಟು ಅಂತ ಏನು ಪಂಡ ತಪ್ಪಾಪು ಜೋಕ್ ಹೆಂಗೆ ಭಾರಿ ರಿಲ್ಯಾಕ್ಸ್ ಅದು ಅಂಚಿತ್ತಿನ ಜೋಕ್ಲು ಏನು ಹೆಂಗೆ ಮೋಕೆದ ಅಪ್ಪ ಎಂತ ಮೋಕೆದ ಜೋಕ್ಲು ಈ ಟೈಮ್ ಹೆಂಗೆ ಅವನ ಸ್ಕಿಟ್ಟಿಡ್ ಕೊರ್ನೆ ಮಾತ್ರ ಒಂಜಿ ನಟದೃಷ್ಟ ಅಪ್ಪ ಅಮ್ಮೇರು ಮಗೆ ಮೋಸ ಮಾಡ್ತದ್ದು ಆಸ್ತಿ ಇಲ್ಲ ಪಟಾಯಿಸೋಣ ಬಟ್ ಲಾಸ್ಟ್ಗೆ ನಾ ರವಿಚಂದ್ರನ್ ಸರ್ ಬಂಡೇರು ಈರು ಕಣ್ಣು ಹೆಂಗೆ ಓಲಾ ಡೌಟ್ ಈ ರಿಷಿಕನ ಅಪ್ಪ ಅಂದೆ ಅಂದು ಜಾಪನ ರಿಷಿಕನ ಪೋಸ್ಟರ್ ಭಾವ ಅಭಿನಯ ಹೆಂಗೆ ಭಾರಿ ಖುಷಿ ಸೀಸನ್ಗೆ ಈರ್ಲ ರಿಷಿಕನ ಅಪ್ಪ ಅನ್ಕೊಂಡು ಹೆಂಗೆ ಒವ್ವೇ ಡೌಟ್ ಗೆಡ್ಡೆ ಮಾಡ್ತಾರೆ ಮಾಡಿ ಸೊ ಇಟ್ಸ್ ಅ ಸರ್ಟಿಫಿಕೇಟ್ ಹೆಂಗೆ ಆತ್ಮಲ್ಲ ಒಂಜಿ ಕ್ರೇಜಿ ಸ್ಟಾರ್ ಆತ್ಮಲ್ಲ ರವಿಚಂದ್ರ ಏನು ಫಸ್ಟ್ ಸಿನಿಮಾ ತೂಯಿನೇ ಆರ್ನ ರವಿಚಂದ್ರನ ರಣಧೀರ ಸಿನಿಮಾ ತೂದೆ ಎಂಕ್ಲು ಫಸ್ಟ್ ಕನ್ನಡ ಸಿನಿಮಾ ತೂಯಿನಿ ಅಂಚಿನ ಒಂಜಿ ಮಹಾನ್ ಒಂಜಿ ನಟೆ ಆರ್ನ ಎದುರಿಡು ಆರ್ನ ಬಾಯಿಡು ಅಂಚಿತ್ತು ನಾವು ಶಬ್ದ ಒಂದು ಬಿರುದು ಹತ್ರ ಒಂಜಿ ಉಗರ್ದಕ್ಕೆ ಏನಾಗೈತೆ ಭಾರಿ ಖುಷಿ ಅಂಟ ಅದು ಮಲ್ಲ ಸಾಧನೆ ಬಂದದ್ದು ಅಣ್ಣ ಮನಸ್ಸಿಗೆ ಒಂಜಿ ಖುಷಿ ಕೊರ್ಪುನೇ ಮಲ್ಲ ಎಂಕ್ಲಿಗೆ ಸಾಧನೆ ಅಂಚ ಆರ್ನ ಒಟ್ಟಿಗೂ ಒಂಜಿ ಡ್ಯಾನ್ಸ್ಲ ಮಲ್ತೆ ಬಂದ್ಲು ಸಾರ್ ಪನ್ಪುನ ಪಂಡ್ದು ಆರ್ನೊಟ್ಟಿಗೆ ಕೋರಸ್ಗೆ ಆಡ್ಬೇಕ ಆರ್ನ ಎದುರಿಲ್ಲ ಒಂಜಿ ಡ್ಯಾನ್ಸ್ ಮಲ್ತ ಆರೆಗ್ಲ ಭಾರಿ ಖುಷಿ ಅಂಡ್ ಅಂಚ ಒಂದು ಇಡೀ ಎಂಕ್ಲೆಮ್ ಫ್ಯಾಮಿಲಿ ಎನ್ನ ಮಗೆಲ ಸ್ಟೇಜ್ ಒಂಜಿ ಯಕ್ಷಗಾನದ ಪರ್ಫಾರ್ಮೆನ್ಸ್ ಎನ್ನ ಬುಡದಿಲ್ಲ ಯಕ್ಷಗಾನದ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಎನ್ನ ಮಗಲ ಯಕ್ಷಗಾನದ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಭಾರಿ ನಾಟಕ ಮೈತು ಮಾತಾ ರೀತಿದ್ವಲ್ಲ ಮಾಡ್ತದೆ ಜನಕ್ಕುಲ್ಲ ಇತ್ತೆ ಕುಡ್ಲಾಡು ದೇವದಾಸ್ ಕಾಪಿಗಾಡು ಕೂಡ ಕಂಡಿರಿ ಒಂಜಿ ಅದ್ಭುತ ಒಂಜಿ ಪರ್ಫಾರ್ಮೆನ್ಸ್ ಅಲ್ಲ ವಾಯ್ಸ್ ಪೂರೆಟ್ಲ ಇಟ್ಟೆ ಒಂದು ಇದು ತುಳುನಾಡ್ದಾಗ್ಲೂ ಮಾತೆರ್ಲ ಒಂಜಿ ಭಾರಿ ಖುಷಿ ಎಂಕ್ಲನೇ ಮಗಲು ಬಂದು ಒಂಜಿ ಪ್ರತಿಭೆಗೆ ಸಪೋರ್ಟ್ ಮಾಡ್ಕೊಂಡ್ರು ಸೊ ಮಾತೆರಕ್ಲ ಥ್ಯಾಂಕ್ಸ್ ಎಂಕ್ಲು ಡ್ರಾಮಾ ಜೂನಿಯರ್ ಒಟ್ಟಿಗೆ ಮಗನ ಒಟ್ಟಿಗೆ ಮೂರು ಬರ್ತದ್ದು ಅದಕ್ಕೆ ಸಪೋರ್ಟ್ ಮಾಡ್ಕೊಂಡಿಲ್ಲ ಆ್ಯಕ್ಚುಲಿ ಎಂಕ್ಲ ಮಗಳಿಗೆ ಸಪೋರ್ಟ್ ಮಾಡ್ಕೊಂಡು ಸೊ ಅಲ್ಲಿ ಪೇರೆಂಟ್ಸ್ ಸೌಂಡ್ರು ಅಲ್ಲಿ ಯಕ್ಷಗಾನ ಬಂದಿತ್ತಲು ಮಗಲ್ನೊಟ್ಟಿಗೂ ಮಗಲ್ನ ಭೀಮಸೇನ ಮೂಲನ ವೇದವ್ಯಾಸ ಮುನಿ ಸೊ ಮಗಲ್ ಒಬ್ಬ ಅಪ್ಪನ ಕಾಂಬಿನೇಷನ್ ಯಕ್ಷಗಾನ ಭಾರಿ ಡಬಲ್ ಬಜರ್ ತ್ರಿಬಲ್ ಬಜರ್ ಪೂರ ಬೈತದೆ ಹಿರೇಗೆ ಯಕ್ಷಗಾನ ಇಂಟ್ರೆಸ್ಟ್ ಏ ಪಡ್ದು ಕಷ್ಟ ಮದ್ಮೆ ಬೊಕ್ಕನೆ ಆ್ಯಕ್ಚುಲಿ ಜೋಕುಲು ಕ್ಲಾಸ್ ಸೇರಿನಾಗ ಲೆಸನ್ ಹೊಂದಿತ್ತೆ ಜೋಕ್ಲೆ ಕ್ಲಾಸ್ ಸೊ ಅವ್ರು ಮನೆ ಪಂದೆ ಕುಲೊಂದಿತ್ತು ತುಗೊಂದಿತ್ತು ಅಂಚೆ ಇಂಟ್ರೆಸ್ಟ್ ಬರ್ತಂಡ ಅಲ್ಪ ಮಹಿಳಾ ಯಕ್ಷಕೂಟ ಇತ್ತಂಡ ರಾಮಚಂದ್ರ ಯಕ್ಷ ಮಹಿಳಾ ಯಕ್ಷಕೂಟ ಅಂಚ ಸೇರುಡು ಮನಸ್ಸಾಡ ಅಂಚ ಜಾಯ್ನ್ ಆಗ್ತದೆ ಅಂಚ ಒಂತೊಂತೆ ಕಲ್ತದ ನಾನು ಬೇಸಿಕ್ ಉಲ್ಲ ಆಗ್ತದೆ ಅಲ್ಲ ಯಕ್ಷಗಾನದ ಕಲ್ತದ
ಎಂಕುಲ್ ದಾದ ಕಲ್ತ ಆಯ್ಕೆ ಹೊಡಿತಿನ ಪಾತ್ರ ಊರುಳ್ಳ ಎಂಕ್ ಯಕ್ಷಗಾನ ದಿವಸ ಕೊಡ್ತೇನೆ ಅಂಚನಲ್ಲೇ ಒಂದು ಅವಕಾಶ ಮಗಲಿಗೆ ಡ್ರಾಮಾ ಜೂನಿಯರ್ ಹಿಡಿತೀನಿ ಹೇಳ್ತಾವನ ಅವರನಿ ಪೇರೆಂಟ್ಸ್ ರೌಂಡ್ ಒಂದು ಬರ್ತನಕ ಆಯ್ತೊಂದು ಯಕ್ಷಗಾನ ಮಲ್ಪಡೋದು ಇತ್ತಂಡು ಯಾನು ಊರುಡು ದಾದ ಮತ್ತೊಂದು ಬಾಯ್ದೆ ಅಂಚನಲ್ಲೇ ಒಂದು ಅವಕಾಶ ಎಂಕ್ ಮೂಲ ಲಕ್ಕಿಲಿ ತಿಕ್ಕೊಂಡು ಡೆಫಿನೆಟ್ಲಿ ಎಡ್ಡೆ ಟ್ಯಾಲೆಂಟೆಡ್ ಬಾಲೆ ಅನ್ನರ್ದಾರ ಇಂತ ಈತಂತ ಬರಾಗ ಸಾಧ್ಯ ಆಗ್ತದೆ ಮಸ್ತ್ ಸಪೋರ್ಟ್ ನನ್ನ ಹಸ್ಬೆಂಡ್ ಆಟದ ಬಗ್ಗೆ ಪೂರ ಮಸ್ತ್ ಸಪೋರ್ಟ್ ಇರಲ್ಲ ಪ್ರತಿಯೊಂದು ವಿಷಯ ಅಲ್ಲಿ ವೈಟ್ ಇಂಟ್ರೆಸ್ಟ್ ಉಂಡು ಐಟ್ ಸಪೋರ್ಟ್ ಮಾಡ್ತಾರೆ ಎಂಕ್ ಸಾಧ್ಯ ಆಗ್ತದೆ ಯಾನ್ ಕೈ ಜೋಡಿಸೋದು ಮುಡ್ದಿಂಚಲ ಬರೋದಿದೆ ಅವನ್ನುಲ್ಲ ಆತೆ ನೌಕರ್ ಲೆವೆಲ್ ಏನಕ್ಕೆ ಮಾತ್ರ ಸಾಧ್ಯ ಮಾತೆಕ್ಲಲ್ಲಿ ನೆಸಬೋದೆ ಅಂಕಲು ಅಲ್ಲಿ ಸಪೋರ್ಟ್ ಲಾಸ್ಟ್ ಟೈಮ್ ಡ್ರಾಮಾ ಜೂನಿಯರ್ ಲಕ್ಕನೆ ಅವರು ಜೂನಿಯರ್ ಸೆಲೆಬ್ರಿಟಿ ನಿಂತು ದಯಚೇಳಿ ಐಟ್ ಫುಲ್ಲು ಎಂಕ್ಲೆ ಎಡ್ಡೆ ಟ್ರೈನ್ ತಿಕ್ಕೊಂಡು ಅದು ಬಂಡ ಸ್ಕ್ರಿಪ್ಟ್ ಬರೇ ಪುನಃ ಸ್ಕ್ರಿಪ್ಟ್ ಡೈರೆಕ್ಷನ್ ನಾಟಕ ಕಾಮಿಡಿ ಒಂದು ಮಾತಾ ರೀತಿದೆಲ್ಲ ಅವಳು ಇತ್ತು ಬೇಸ್ ಆಡ್ತಾರೆ ಮಸ್ತ್ ಹೆಲ್ಪ್ ಆಡ್ದೆ ಆ್ಯಕ್ಚುಲಿ ಇಡೇ ಬಂದಾಗ ಆ ಶೋಟ್ ಇತ್ತಲ್ಲ ಹನ್ನೆರಡು ಫೈನಲ್ ಕೂಡ ಬಂದಿತ್ತಲ್ಲ ಫೈನಲ್ ಅಟೆಂಡ್ ಮಾಡ್ತಾರಿಗೆ ಶೋಟ್ ಆಯ್ತು ಅವು ಎಂತಲ್ಲ ಎಡ್ಡೆ ಬೇಸ್ ತಿಕ್ಕಿಟ್ಟು ಆಯ್ತು ಪ್ರೀವಿಯಸ್ ಇಯರ್ ಅಲ್ಲಿ ಸಿಂಗಿಂಗ್ ರಿಯಾಲಿಟಿ ಶೋ ಹೋದಿತ್ತಲ್ಲ ಐಟೆಲ್ಲ ಸೆಕೆಂಡ್ ರನ್ನರ್ ಅಪ್ ಪ್ರೈಸ್ ವಿನ್ ಆಯ್ತು ನಾನು ಚಾಲೆನ ದಾದ ಇಂಟ್ರೆಸ್ಟ್ಗೆ ಆರ್ಟ್ ಫಾರ್ಮ್ ಉಂಡು ಮಾತೆಕ್ಲ ಸಪೋರ್ಟ್ ಮಾಡ್ಕೊಂಡು ಬೈದ ಅಲ್ಲಿಗಂಚ ನನ್ನ ಪ್ಲಾಟ್ಫಾರ್ಮ್ ಎಡ್ಡೆ ತಿಕ್ಕೊಂಡು ಹನ್ನೆರಡು ಎಡ್ಡೆ ಬೆಳವಣಿಗೆ ಅವನ್ ಬರ್ತದೆ ಮೂರು ಟೀಮ್ ಎಂಕ್ಲೆ ಮಸ್ತ್ ಸಪೋರ್ಟ್ ತಿಕ್ಕೊಂಡು ಝೀಟ್ ಪ್ರತಿ ಒಂಜಿ ವಾರದ ಪರ್ಫಾರ್ಮೆನ್ಸ್ ದಾದ ಪುಂಡ ಈಗ ಮೆಂಟರ್ಸ್ ಉಪ್ಪೇರು ಎಡ್ಡೆ ಟ್ರೈನಿಂಗ್ ಕೊಪ್ಪೇರು ಎಡ್ಡೆ ಮೆಂಟರ್ ಲೈಕ್ ಸ್ಪೆಷಲಿ ಅಲ್ಲಿ ಮೈಥಾಲಜಿ ಸ್ಕಿಪ್ಟೆಡ್ ಹೆಚ್ಚಾದ ಪರ್ಫಾರ್ಮ್ ಡ್ರಾಮಾ ಜೂನಿಯರ್ಸ್ ಪೌರಾಣಿಕ ಸ್ಕಿಪ್ಟೆಡ್ ಹೆಚ್ಚಾದ ಪರ್ಫಾರ್ಮ್ ಮಾಡ್ತಾರೆ ಐಕ್ ಮಂಜುನಾಥ್ ಬಡಿಗೆ ಬಂದು ಲೈಕ್ ಮೆಂಟರ್ ಇಮೋಷನ್ಗೆ ಗಣಪ ಸರ್ ಆರ್ಲ ಅಂಚನೆ ಎಕ್ಸಲೆಂಟ್ ಪ್ರಭು ಸರ್ಲ ಮತ್ತು ವಿಜಯ್ ಶೆಟ್ಟಿ ಯಾರು ಊರ್ದಾರೆ ಆರ್ಲ ಎಡ್ಡೆ ಬಾರಿ ಕುದಾರು ಬಜಾರ್ ಮಿತ್ತ ಬಜಾರ್ಗೆ ತನ್ನ ಸ್ಕಿಪ್ಟ್ಲಿ ಪೂರ ಎಡ್ಡೆ ಡೈರೆಕ್ಷನ್ ಕೊಡ್ಬೇಕು ಜೋಕ್ಲಿ ದೆತೊಂದು ಮಲ್ಪುನ ಕೆಪಾಸಿಟಿ ಮೂಜಿ ದಿನತ್ತಲೇ ರೆಡಿ ಆವಡು ದೊಡ್ಡ ಸ್ಕಿಟ್ ಇಪ್ಪುಂಡು ಜೋಕ್ಲಿ ಮೂಜಿನ 4ನೇ ದಿನ ಸ್ಟೇಜ್ 5ನೇ ದಿನ ಶೋ 5 ದಿನ ತಿಕ್ಕಣ ಮಲ್ಲೆ ಐಟ್ 3 ದಿನ ಪ್ರಾಕ್ಟೀಸ್ ಒಂದು ದಿನ ಸ್ಕಿಟ್ ಹೋದರೆ 2 ದಿನ ಪ್ರಾಕ್ಟೀಸ್ 3ನೇ ದಿನ ಸ್ಟೇಜ್ ಶೋ 4ನೇ ದಿನ ಶೋ ಅಂಚ ಕಂಟಿನ್ಯೂಸ್ ಜೋಕ್ ದೊಡ್ಡ ಸ್ಕಿಟ್ ಇಪ್ಪು ನಾವು ಎಡ್ಡೆ ಪ್ರಿಪೇರ್ ಆಪೇರು ಜೋಕುಲು ಒಂಜಿ ಎಡ್ಡೆ ಲೈಫ್ ಲೆಸನ್ ಆಗ್ಲಿ ಎಡ್ಡೆ ಕಲ್ಪರ ತಿಕ್ಕೊಂಡು ಜೋಕುಲು ಪಂಡ ಎಡ್ಡೆ ಅಡಿಪಾಯ ತಿಕ್ಕೊಂಡು ಒಂಜಿ ಆರ್ಟಿಸ್ಟ್ ಆಪುನ ಹಾಕ್ಲಿದ್ದು ನೆಡ್ಡೆ ಎಡ್ಡೆ ಅಡಿಪಾಯ ತಿಕ್ಕೊಂಡು ಒಂದು ಡೆಫಿನೆಟ್ಲಿ ಪಲ್ಲದು ಜೋಕುಲು ಆಗ್ಲೇ ಎಂಜಿನ ಟ್ಯಾಲೆಂಟ್ ಉಂಟು ಅವನ್ ಪೂರ ಬಿದೆ ಕಣಕ್ಕೆ ರಿಸಲ್ಟ್ದ ಬಗ್ಗೆ ದಾದ ನಿರೀಕ್ಷೆ ಉಂಟು ರಿಸಲ್ಟ್ದ ಬಗ್ಗೆ ಮಲ್ಲದಾಲಜ್ಜಿ ಎನ್ನ ದುಮ್ಮುಡ್ಲಾಲೆ ಪನ್ಪನಂಚಿನ ಮಂಡ ಈ ಎಡ್ಡೆ ನಿಕ್ಕು ಕೊರ್ನೇನು ಭಾರಿ ಕೊರ್ಲುಡು ಏತಿ ಎಡ್ಡೆ ಮಲ್ಪರ ಅಪ್ಪನ ಅದು ಎಡ್ಡೆ ಮಲ್ಪ ಅಷ್ಟೆಡ್ ಮಲ್ಪಲ ತಿಕ್ಕಂಡ ಚಾನ್ಸ್ ಖುಷಿ ಕೊಡ್ನೆಗೆ ಎಂಗ್ಲೆದಾಲಜ್ಜಿ ಅಣ್ಣ ತಿಕ್ಕಿಜಿ ತಿಕ್ಕೊಂಡು ಪನ್ಪನ ಇಟ್ಲ ಇನ್ನ ಕೊರ್ನ ಅವೇನು ಏತ್ ಲಾಯ್ಕ್ ಮಲ್ಪರ ಅಪ್ಪನ ಆ ಪಾಟ್ ಐಕ್ ಏತ್ ಕಳೆ ಕೊರ್ಲೆ ಅಪ್ಪನ ಐಕ ಏತ್ ಭಾವ ಕೊರ್ರೆ ಅಪ್ಪನ ಜನಕ್ಲಿಗೆ ಎಷ್ಟು ಖುಷಿ ಆಪುಂಡು ಟಿಪ್ಸ್ ಮಸ್ತ್ ಎಡ್ಡೆ ಕೊರ್ಪೇರ್ ಮಾತ ಪ್ರತಿ ರೋಲ್ದೆಲ್ಲ ಒಂಜಿ ರೋಲ್ ತಿಕ್ಕಿ ಕೂಡಲೇ ಆರಾಗೈತೆ ಐಡಿಯಾ ಬರ್ತದೆ ಎಂಚ ಓನ್ ಮೆಂಟರ್ಸ್ ಪನ್ಪೇರ್ ಆಬ್ವಿಯಸ್ಲಿ ಅವೆಲ್ಲ ಉಂಟೆ ಉಂಟು ಅವು ಆತ ಒಂದೇ ಬಾಲೆಗಾರ ಆ ಕ್ಯಾರೆಕ್ಟರ್ದ ಬಗ್ಗೆ ಕರೆಕ್ಟ್ ಸ್ಪೆಷಲ್ ಟಿಪ್ಸ್ ಮತ್ತು ಕೊರ್ಪಿನ ಇರ್ತಾರೆ ಮಸ್ತ್ ಹೆಲ್ಪ್ ಆಪುಂಡು ಆರ್ನ ಆರ್ಟಿಸ್ಟ್ ಬ್ಯಾಕ್ಗ್ರೌಂಡ್ ಆರ್ದಾದ ಆ್ಯಸ್ ಅ ಆರ್ಟಿಸ್ಟ್ ದಾದ ಆರೆಗೆ ಗೊತ್ತುಂಟು ಅವೆಲ್ಲ ಬಾಲೆ ಫಿಲ್ಮ್ ಮಲ್ಪಿನ ಇರ್ತಾರೆ ಮಸ್ತ್ ಹೆಲ್ಪ್ ಆಪುಂಡು ಎಂಕ್ಲೆಗೆ ಅವಲ್ಲ ಕಡೆ ಮುಟ್ಟ ಆ ಶೂಟು ಇತ್ತದು ಅಲ್ಲ ಜಡ್ಜಸ್ನಾಗ್ಲಿಗೆ ಗುರುಕ್ಲಿಗೆ ಬೇಕಾ ಇಡೀ ನಮ್ಮ ತುಳುನಾಡ್ದಾಗ್ಲೇ ಬೇಕಾ ಕರ್ನಾಟಕದಾಗ್ಲೇ ಬೇಕಾ ಆಲ್ ವರ್ಲ್ಡ್ ಡಿಪ್ಪುನ ಮಾತ್ರ ಕನ್ನಡಿಗ ತುಳು ಹಾಸನಾಗಲ್ಲ ಅವೇನು ತಗೊಂದುಲ್ಲೇರು ಇಂಚಪ್ಪ ಎಂಗ್ಲಿ ರೆಸ್ಪಾನ್ಸ್ ಇಲ್ಲ ಎಡ್ಡೆ ಬರೋದು ಸೊ ಎಂಗ್ಲಿಗೆ ಅಗ್ಲೇನ ಮನಸ್ಸಿಡು ಇತ್ತಂಡ ಯಾವ ಮಗನ ಒಂದು ಎಡ್ಡೆ ಮಲ್ತೊಂದುಲ್ಲರು ರೋಪಿ ಬತ್ತನ ಖುಷಿ ಬತ್ತಿಜಿರ ಅದಲ್ಲ ಬೇಜಾರಿತಿ ಎಂಕ್ಲೆ ಇದ ಮುಟ್ಟ ಬತ್ತಿನೇ ಎಂಕ್ಲೇನ ಪುಣ್ಯ ಅಂದ ಎಂಕ್ಲೇನು ಜನಕ್ಕೂ ಕರ್ನಾಟಕ ಮಾತ ತೂಡು ಸಪೋರ್ಟ್ ಮಲ್ಪೊಡು ಅನ್ಪಂಡೆ ರಿಕ್ವೆಸ್ಟ್ ಮಾಡಿ ಮಸ್ತ್ ಎಡ್ಡೆ ಶೋ ಬರೋಂದುಂಟು ತೂಲೆ ಶೋ ತೂಲೆ ಉಲ್ಲೆ ಶೋಟು ತೂಲೆ ಶೋ ಮಸ್ತ್ ಎಡ್ಡೆ ಬರೋಂದುಂಟು ಮಸ್ತ್ ಎಜುಕೇಟಿವ್ ಶೋ ಜೋಕ್ಲೆಗ್ ಮಸ್ಟ್ ಅಂಡ್ ಶೂಟ್ ಜೋಕುಲು ತೂಡಾಯಿ ನಂಚಿನ ಒಂಜಿ ಶೋ ಚಾನಲ್ ತೂಪ್ನಾಗ್ಲೆ ಮಾತಾ ವೀಕ್ಷಕರಿಗ್ಲ ಎನ್ನ ಉಡಲ್ ತಿನ್ನಿಸೋಲ್ ನಮಸ್ಕಾರ ಕುಡ್ಲ is our city. ಕುಡ್ಲದಕಲು is our emotion. ನಮಸ್ಕಾರ ನವೀನ್ ಪಡೀಲ್ ನಿಕ್ಲೇರ್ದ ತಿನ್ನಕು ಸಲ್ದಾರಸೆ ಒಂಜಿ ಚಾನಲ್ ದಯ ಬನ್ನಾಗ ಕುಡ್ಲಲಕ್ಕಲು ಪಂಡಿಗೆ ಕುಡ್ಲಾಡಿ ತಿನ್ನಕ್ಲೆ ಕುಡ್ಲಲಕ್ಕಲು ಪಂಡ ಗೊತ್ತಾಪು
ಪಿದಾಯಿ ಬೈ ಇವಾಗ ಕುಳ್ಳದಕ್ಕಲು ಪಂಡಿಗೆ ಗೊತ್ತಾಗ ಜೈಕ್ ಬೋಡದೊಂಜಿ ಪೊರುಳ ಚಾನಲ್ ಯೂಟ್ಯೂಬ್ ಮಾತ ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬಂದಾಗ ನೆಟ್ಟು ಬರ್ಪಿನ ಕುಳ್ಳದಕ್ಕಲ್ನ ಭಾವನೆಲು ಕುಳ್ಳದಕ್ಕಲು ಕಲಾವಿದರು ಕುಳ್ಳದಕ್ಕಲ ಸಾಧನೆ ಬೊಕ್ಕ ಕುಳ್ಳದಕ್ಕಲು ಮೂಲ ಎಂಜಿನ ಮಂತೊಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿತು ಬೆಂಗಳೂರು ಅವಾರ್ಡು ಅತ್ತನ ಪಿದಾಯಿ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನೊಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ ಏನೊಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಲ್ಕೇರಂದ ಅಕಲ್ಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲಕ್ಕಲ್ಲ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲಲ್ಲ ಕೆಲವು ಪಾಡೊಂದು ರೇಟ್ ಐನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಬೇರೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲಲ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಬೇರೆ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲಕ್ಕ ನಮಸ್ತೆ. ಮತ್ತೆ ಹುಟ್ಟಬೇಕು ಇಂಡಿಯಾದಲ್ಲಿ ಹುಟ್ಟಿ ಮಂಗಳೂರಿಂದ ಶುರು ಮಾಡಿ ನಾನು ಉಡುಪಿಗೆ ಬಂದು ಸೆಟ್ಲ್ ಆಗಿಬಿಡ್ಬೇಕು. ನಿಜವಾಗ್ಲೂ ದೇವರಾಣಿಗೆ ಆಸೆ ಉಡುಪಿಯಲ್ಲಿ ಸೆಟ್ಲ್ ಆಗಬೇಕು ಅಂತ. ಕೂಡ್ಲದಕ್ಕಲು ನಮಸ್ಕಾರ. Kudla is our city. Kudladakulu is our emotion.